Hi guys, welcome back to my YouTube channel. ಯಾನಿತ್ತೆ ಅಪ್ಪನ್ಲೆ ತಂದು ಬ್ಯಾಂಕಿಗೆ ಪೋಂದುಲ್ಲೆ ಒಂಜಿ ಮೀಶೋದೊಂಜಿ ಆರ್ಡರ್ ಮಲ್ತಿತ್ತೆ ಐನ್ ರಿಟರ್ನ್ ಮನ್ಪೊಡು ಒಂದು ಪದಂ ಪೋಂದುಲ್ಲೆ ಅಂಚ ಐನೊಂಜಿ ಕೊರ್ದು ಬ್ಯಾಂಕಿಗೆ ಪೋದು ಬೊಕ ಸಂತೆ ಇಪ್ಪೊಡು ಅಂಚ ಅಡೆ ಪೂರ ಪೋದು ಬರ್ಕ. ಗೈಸ್, ಯಾನ್ ಸಿದ್ದಾಟೆ ಬತ್ತೆ ಬ್ಯಾಂಕ್ಗೆ. ಮುಲ್ ರಶ್ ಉಂಡು. ಆ ಪೂಲೈ ಪೋತೆ ನಾನು ಏತ್ ಕೊಡ್ತಾ ಒಂದು ಗೊತ್ತಿಜ್ಜಿ. ಕಾಪುನ ಇವಟ್ಟತ್ತು ಮಾರೆ. ನಾನು ಸಂತೆ ಕಂಡ್ರೆ ಪೋದು ಬೈದು ಅಂಡ ಎಂಡ ದುಡ್ಡಿಜ್ಜಿ. ಕೆಲವೊಂದು ಸರ್ತಿ ರೋಡ್ ಸೈಡ್ ಮಾರ್ಬೇಕತ್ತ ಆಕಲ್ಡ ಫೋನ್ ಪೇ ಇಪ್ಪುಜಿ. ಕೆಲವೆರಡು ಇಪ್ಪುಂಡು, ಹೆಚ್ಚಿನ ಕಳ್ಳ ಕೆಲವೆರಡು ಇಪ್ಪುಜಿ. ನಮ್ಮ ಜಾಸ್ತಿ ಫೋನ್ ಪೇನೆ. ಕಿಸೆಟ್ 1 ರೂಪಾಯಿ ಇಪ್ಪುಜಿ. 100 ರೂಪಾಯಿ ಅಂಡ ಇಪ್ಪುಂಡು, 100 ರೂಪಾಯಿ ಇನಿ ಅವಲೇ ಇಜ್ಜಿ. ನೈದನ ಸಾರಾ. ಅಲ್ಲ. ಏತ್ ಬೇಕೆಂದೆ? ರಸಾರ ಇಜ್ಜಿಗೆ ಕೆಲವರು ನಮ್ಮ ಪೋಸ್ಟ್ ಗತ. ಒಯ್ದನ ಎನ್ನ ಇಡೀ ಹಾಂ ಹೂವು ಒಯ್ದನ ಎನ್ನ. 120, 160 ಉಂಟು ಮಾರ್ಕೆಟ್ ರೇಟ್. ಎಲ್ಪಲ 160. 350 ಮಾಡಲೆ ಗಂಟೆ ಚೀಪ್ ಉಂಟು. ಒಂಜಿ ಅಪ್ಪುಂಡು ಒಂಜರ ಗಂಟೆ ಬಾಯಿ ಚೀಪ್. ಇಲ್ಲ. ಓಪನ್ ಅನ್ಪಿ, ಓಪನ್ ಅನ್ಪಿ. ಗೊತ್ತಿಜ್ಜಿ. ಮುಲ್ಪ ಓಪನ್ ಅನ್ಕೊಡು ಮೂಡು. ಹ್ಞೂ, ಅದೇ. ಇಂಕ್ಲು ಓಪನ್ ಮಂತೆ. ಇತ್ತು ಬೇರೆ. ಚೀಟ್ ಬಾರಿ ಬೇರೆ ಬರಲಿ ಒಲ್ಲ ಸಾರಿ ಇಜ್ಜಿನ ಪಿರ. ಸೀಟ್ ಬೇರೆ. ಓ. ಚೀಟಿ. ಅವನಿಗೆ thank you one ದೇತಾನೆ. ಅಪೇಗ ಮೂರು ಅವಾಗ ಸ್ಟಿಚ್ ಅನ್ಕೊಡು. ಐಕ್ ಇಂದು ಮಾತ್ರ ಉಂಡು. ಹುಲ್ಲುಗಾಯಿ. ಫುಲ್ ಕೈ ಪಿರ ಕೊರ್ರೆಜ್ಜಿ. ಅವು ಎಡ್ಡೆ ಉಂಡು ದಾನೆ ಆಯ್ತು. ನಿಕ್ಲೆ ಪೊಲ್ಲಿನ ಕೇರ್ನದುಂಡು. ಹತ್ತಿ ಅಂಗಿ. ಅಂಗಿ. ಕಲರ್. ಕಲ್ಲರ್ ಅಂಚಿನ ನಿಕ್ಲೆ ಇಜ್ಜಿ. ಸ್ಟಿಚ್ ಅನ್ಪಡವು ರಡ್ಜನ ನೂರಲ್ಲಿ ಲೂಸ್ ಉಂಡು. ಓಡು ಇಜ್ಜಪ್ಪ. ಎಡ್ಡೆ ಉಂಡು, ಪಾಡಲಿ. ಹಾಂ, ಇತ್ತೆ ಸಾರಿ ಆನು ಫಿಟ್ಟಿಂಗ್ ಎಕಡೆ ಇಂದು ಲೂಸ್ ತೋಚಿದ ಅಲ್ಲ. ಮುನ್ನೆ ಅವಳು ಕುಲೊಂದಿನಿ ತಿಂಡಿ ಕಾಪುನಿ ಅಂದು ಮಡಿಪೇರನೆ ಸಾಧಾರಣ ಹೊರ್ತುಂಡು. తెలియదు. ఇది కూడా నీకు పెట్టి. ನಾನು ಇಲ್ಲಿ ಪ್ಯಾಂಟ್ ಪಾಡೋಡು ಐಕ್. ಚೆಕ್ ಬುದ್ಧಿ ಇದು. ಹಾಂ, ಸೋಕೋಜಿ. ಸರಿ. ಹ್ಞೂ. ಸರಿ ಇದೆ ಸೈಜ್ ಬೀಳ್ತು. ಪುಚ್ಚೆ ತಿಂಡಿಗೆ പേരിತ್ತണ്ട. ಅವಾಗ ఆయన ಕಾಲು ಅನ್ಕೊಂಡಿದ್ದಾಯಿರ್ತೀನಿ. ನಮೆ ತಿಂಡಿ ಓಯ್ ನಮೆ ತಿಂಡಿ ಕಾತು ಉಳ್ದದ ಅಲ್ಲ. ಇಟ್ಟು ಒಂದು ಕೇಕ್ ಅವ ಅಮ್ಮ ಅದು ಎಂಕ್ ಒಂಜಿ ತುಂಜಿ ಇಲ್ಲ. ಎಂಕ್ ಒಂದು ಹಂಗೆ ಅಮ್ಮ ತೂಕ ಇದ್ದಾರ ಆಯ್ತಾ ಚೂರು ಎಂಕ್ ಪುಚ್ಚೆಗೆ ಚೂರು. Happy birthday. మీరు ಸಂತೆ ಪೋದು ಒಂಜಿ ಇಂಚಿನ ತಿಂಡಿ ಬಾತ ಇದ್ದಾರೆ ಅಷ್ಟೇ. ಬೊಕ ಒಂಜಿ ಆ್ಯಪಲ್. ಮುರಂದ ಇಟ್ಟು ವಾಸನೆ ಇರ್ಪುಂಡು ಮೀನು ಮೀನು ಮುಗಿಡ ಒಂಜಿಗೆ ನಿಪ್ಪಾಡು ತಿನೇರೆ ಯಾನಂತ ತೋರ ಅವಡತ್ತ ಐಕ್ ಐದು ಪುದರೆಂಜಿನ ತಿಗಲ್ಲಾಟ ಎಂಚಿನ ತಿಗಲ್ಲಾಟನ ಯಾನ್ ಪ್ರಮೋಟ್ ಮಂತಿಲ್ಲ ಕಾಪುಣಿ ನಲ್ಲೆಜ್ಜಿ ನಮ್ಮ ಕೃಷಿಕರಿಗೆ ಅಂತ ಹೆಲ್ಪ್ ಆವಡತ. ದಾದಾ ನಂದು ಗೊತ್ತಿಜ್ಜಿ, ಇಂದು ಫಸ್ಟ್ ಟೈಮ್ ಪಾಡ್ನು. ಸುಭದ್ರ, ಸುಭದ್ರ ಆರ್ಗ್ಯಾನಿಕ್ಸ್, ಹೆಮ್ಮೆಯ ಕೃಷಿಕರ ಪ್ರಥಮ ಆಯ್ಕೆ. ಗೊತ್ತಿಜ್ಜಿ ಎಂಚೊಂಡು ತೂಕ ಟ್ರೈ ಮಲ್ತ ಫಸ್ಟ್ ಟೈಮ್. ನಾನು ಒಂಜಿಗೋನಿಪ್ಪು ಮಸಾಲೆ ಪಾಡ್ರೆ. ಓ, ಐಕ್ ಪೀರೆಗ್. ನೆಟ್ವರ್ಕ್. ಹಾಂ, ಗಟ್ಟಿ ಆಯ್ತು ಸಿಮೆಂಟ್ ಲೆಕ್ಕ. ಹೊಟ್ಟೆ ಆಯ್ತು. ನಮಗೆ ಗೊತ್ತೈತುಂಡಿ. ಅವಿಟ್ ಬರೀ ತಿಂದಾದ ಬಂದ ನೆಕ್ ಅಡಿಕೆ, ತೆಂಗು, ಬಾಳೆ, ಗೇರು ಬೀಜ, ರಾಂಬುಟನ್ ಪೂರೈಕ್ಲ ಪಾಡಲಿ. ಶುಂಠಿ ಅವು ಲೆಜ್ಜಿನ ಮಾಡ, ಶುಂಠಿ, ಸೂರ್ಯಕಾಂತಿ, ಪಚ್ಚಿರೆ. ಮತ್ತೆ ರೇಟ್? ಏ ಆಯ್ ಬತ್ತಿ ಜನ ಬತ್ತುಂಡು. ರೇಟ್ ಬಾರ್ದಿ ಚೇರ್ ರೇಟ್ ಬತ್ತಿ ಜನ. ತಿನ್ಪಾಂಬೆ ಇಲ್ಲ ಇಲ್ಲ, ತಿನ್ ತೋರಪ್ಪ. ಆಯ್ತು, ನಿಖಿಲ ಪಟ. ಹಂಗೆ. ಅಂದು ಗೊತ್ತಿಲ್ಲಗೆ ನೋಡು. ಎಣ್ಣೆ. ಹ್ಞೂ, ನಿಖಿಲ ಅಂದನು ನಂಬಿಯಲ್ಲ ಅಪ್ಪ. ನಿಖಿಲ ಪಟ ಬಾರ್ದು ಎನ್ನಲೈತದ ಬಾರಿಟ್. ನೀವು ರಡ್ಡು ಒಟ್ಟು ಬತ್ತು ಸುಂಟಂದ. ಹ್ಞೂ, ಅಗ್ಗೂರ ಆತನ ತಾವು. ಹ್ಞೂ. ಆ ಈಟಿಗೆ ರೇಟ್ ಹೆಚ್ಚಾಂಡ ಅವೆಂಚ ಇತ್ತೆ ಗೊತ್ತಾಯಿನಾಗೆ ಅಮ್ಮ. ಹ್ಞೂ, ಅವೇ ಅಗುರ ತಿನ್ನಿತ್ತೆ. ಅಪ್ಪ ಬಜ್ಜಿ ಬಜ್ಜಿ ಇತ್ತು. ಪಜ್ಜಿ ಪಜ್ಜಿ ಪುನಃ ವಾಸನೆ, ಮೀನ್ದ ವಾಸನೆ ಲೆಕ್ಕನೆ. ಉಂಡೆ ಎಡ್ಡೆಪ್ಪು ಮಾತಲ್ಲ ಉಂಡತ್ತಾಯ್ತು. ಮಾತಲ್ಲ ಉಂಡು ಸತ್ವ ಮಾತ ಪಂಡ ಗೊಬ್ಬರ ಸುಂಟ. ಏ ಕಾಲು ಹಾಲು ಅನ್ಪಡ್ಚಿ. ಮುಂಚಿದ ನಾಲಿಪ್ಪುನಿ. ಹಾಂ, ಲೆಪ್ಪುಲೆಗೆ ಮುಂಚಿದ ನಾಲ್ ಮನ್ಪೆ ಐತೆ. ಹಾಯ್ ಕುಂಟಿಮಾ, ಹಾಯ್ ಕುಂಟಿಮಾ. ನಂಬೆ ಬಾ. ಕಪ್ ಕಪ್ಪಾತಿ ಮಾತಿರ್ಲ ಕಪ್ಪೆದಾನೆ ಅಂತೆ ಬೋಡಿತ್ತಂತೆ ತೀ ಓಡಿತ್ತೇನೆ ನಾನು. ಇತ್ತು ಇತ್ತು ಸುಂಟ. ಏ ಅವ ಆಲ ಒಂದ. ಸುಂಟ. ಇಂಕ್ಲ ಗೌರಿ ಮೆಲ್ಲ ನಿಲ್ಕೋದು ಇತ್ತೆ ತೂಲೆ. ಗೌರಿ, ಗೌರಿ ನದೆ. ಹಾಯ್ ದಾದಾ ಅನ್ಪುನಿ. ತಿಂದು ತಿಂದದು ಬೊಡ್ಡಿನ ನಿಕ್ಕು ತక్కుವ ಆತ ಬಂಗಾಡ ಪಜಿರ್ ಕೊಯ್ಯೊಂದು ಅರ್ಪುನು ಐನು ಹಾಲು ಮನ್ಪು. ಹಾಂ, ಗುಂಡು ಕೋಪದನ ಕೋಪನ ದಾಯಿ ಬರ ಪೂರಾ ಹಾಲು ಮನ್ಪ ಪಜಿರ್. ಗೈಸ್, ತಿನೇರಂಚಿ ಪಜಿರ್ ಗಡಿ ಗಡಿ ಪಾಡೊಂದೆಪ್ಪು ಎಂಕ್ಲು. ಮೂಜಿ ಪೆತ್ತಾಗ ದಿನಕ್ಕೆ ಮೂಜಿ ಪಟ್ಟ ಪಜಿರ್ ಪೋಯ್ತು ಎಂಕ್ಲು. ರಡ್ಡ್ ಕಂಜಿದು ಒಂಜಿ ಮಲ್ಲ ಪೆತ್ತಾನ ಅಂಡ ತಿಂದು ತಿಂದದು ಬೊಡಿದು ಲಾಸ್ಟಿಗೆ ದಾದ ಮನ್ಪ ಪಂಡ ಕಿದೆಕ್ಕೆ ಬಾಡು. ಹಾಯ್ ಮಮ್ಮಿ. ಅರಿಶಿನ ಮತ್ತು ಚಂದನದ ಮಮ್ಮಿ. ಮಮ್ಮಿ ನೆ ಸಾಬೂನ್ ಸ್ಲೋ. ಯಾನ್ ಸೂ ಅನ್ಪೇರು ಬತ್ತ ಒಂಜಿ ಒಂಜಿ ಬಟ್ಟಿ ಬಸಾಲೆ ವಾಡ್ರೆ ಉಂಡು. ನೀರು ಹಾಕ್ಬೋದು ಪಾಂಡ ಮತ್ತೆ ಮರ್ಸಾಜ್. ನೀರು ಮೈಪಂದೆ ಉಲ್ಲ ಆಪುಚಿ ಅಂದು ಇರ್ಲ ಅಕ್ಕೆರದು ಮೈತದ ಆಪು ನೀರು ಆಕ್ಲು ದೂರ ಪಾಡ್ರೆ ಅಂತೀರ ಅಂದು ಒಂಚೂರು ದೂರ ಪಾಡ್ಲೆ ಸೂಂಟಾನಂತ ಪೂರ ಆದ್ ಬೊಕ್ಕ ಅಂಚೆನೆ ರೇಟ್ ಜಾಸ್ತಿ ಆಯ್ತು. ಟೇಕ್ ಕೇರ್, ಬಾಯ್. ಎಂಕುಲಾಯ್ ಬೇಲಂಡು ಕುಂಟಿ ಮೈಪು ಏಪಲ ಕುಂಟಿ ಮೈಪು ಒಂದು ದೂರ ದಿಯರೆ ಅಲ್ಲಿ ಹೊರ ಅಡಿಪೇರೆ ಅವೇ ಬೋಡಪ್ಪ. ಏ ಅಮ್ಮ, ಏಯ್, ತಾಳ ಕೂತುನ ಏನು ಕೂಚೆ ಅಲ್ಲ ನಿಲ್ಕು ನಿಮ್ಮದು ಬೇಡ ಬೇ. ಪೆಲಕಾಯಿ ಬೋಡ, ಪೆಲಕಾಯಿಗೆಲ್ಲ ಉಂಡಾ? ಏನಂಬೆ? ಹಾಂ, ನಿಲ್ಕೊ. ನಿನ್ನ ಮಂಡೆ ಪೊಗ್ಗುಣ ಬೈಟಿ ಶೇ ಬಲ ಉನ್ಪು ಆಡಿಯರ್ ಅಮ್ಮ. ಆಯ್ ಪಂಡ್ರೆ ಹತ್ತಿನೆಂಡ ಅಮ್ಮ ಉನ್ಪು ಆಡಿಯರು ಉಂಡೆ ಏನ ಒರಿದಿನ ಹಾರ್ಲಿಕ್ಸ್ ಪಾಡ್ತಿಜೆ ನೈಕ್ ತುಲಗೆ ಬಲ ನಾ. ಏ ಅಮ್ಮಡ ಸೇಲೆ ಸೇಲೆ ಕಟ್ಟುನಿ ಶೇಲೆ ಕೇನುನಿ. ಎಂಕ್ ಒನಸ್ ಪಾಡ್ಲೆ, ಎಂಕ್ ತಿಂಡಿ ಕೊರ್ಲೆ, ಬೊಕ ದಾಲ ಇಜ್ಜಿ. ಗೈಸ್, ಯಾನಿತ್ತೆ ಕತ್ತಲ ಕತ್ತಲ ಅವನು ಬತ್ತನ್ ತೋಟಡುಲ್ಲೆ. ದಾದ ಪಂಡ ಇನಿ ಟೈಮ್ ಇಜ್ಜಂಡ್ ಇಂಕ್ ಬಜ್ಜೆ ಪೆಜ್ಜರೆ. ಅಂಚ ಬಯ್ಯಗ್ ಬತ್ತಿನ. ಬಯ್ಯ ಅಂಡ ಒಂಜಿ ಆಜರ ಅವನು ಬತ್ತನ್. ಇತ್ತೆ ಬೇಗ ಬಜ್ಜೆ ಪೆಜ್ಜಿದ್ ಇಲ್ಲಾಗ ಪೋಡು. ದಾಯೆ ಪಂಡ ಇತ್ತೆ ಬರ್ಸ ಬರ್ರೆ ಆತುಂಡು. ನಿಕ್ಲೆ ಊರುಡು ಬರ್ಸ? ಎಂಕ್ ಕಮೆಂಟ್ ಮನ್ಪುಲೆ. ಗೈಸ್, ಮಿತ್ತ ತೋಟಗ್ ಮಾತ ಯಾನ್ ಅಪ್ಪಲ ಸೇರ್ದು ಈಟ್ ಪಾಡ್ದಿನಿ. ಇನಿ ತರಕಾರಿಗೆ ಮಾತ್ರ ಅಪ್ಪನೆ ಪಾಡಿಯೆರ್ ಈಟ್ ಮಾತ. ತೋಟದ ಬೇಲೆ ದಾದಾಂಡಲ ಪಿದೈದ ಬೇಲೆ ಇತ್ತಂಡ ಯಾನ್ ಅಪ್ಪಲ ಸೇರ್ದು ಮನ್ಪುನು. ಓ ಬೇಲೆ ಇತ್ತಂಡಲ ದಾದಾ ನೀನು ಉಮಿಲ್ ಮಾತ ಇಜ್ಜಿ ಬಿನ್ನೆರೆ ಆಟದಾನ ಅಂದ್ ಉಮಿಲ್ ಇಜ್ಜಿಂಡ ಏರೆಗಾವ್ ತುಚ್ಚುನೆಟ್. ಗೈಸ್, ದಾದ ಶೆಕೆ ಪಂಡ ಬಿಗರ್ ಜತ್ತೊಂದುಂಡು. ಇನ್ನು ಜೋರು ಬರ್ಸ ಅರ್ಪುನ ಅಂದ್ ಇಲ್ಲಲ್ಲಿ ಪನ್ಪೆರ್. ಅಂಚ ಜೋರು ಶೆಕೆ ಇತ್ತಂಡ ಬರ್ಸ ಬರ್ಪುಂಡು ಲೆಕ್ಕಾಗೆ. ವಾ, ಶೆಕೆ ತಡೆಪುಜಿ. ಏತ್ ಶೆಕೆ ಆಂಡಲ ನಮ್ಮ ಬೇಲೆ ಮನ್ಪೊಡೆ ನಮ್ಮ. ಶೆಕೆ ಬರ್ಸ ದಾದ ಇತ್ತಂಡಲ ಬಂಜಿಗೆ ತಿನ್ನಂದೆ ಕುಲ್ಲೆರೆ ಆಪುಂಡ ಇಜ್ಜತ? ಅಂಚೆನೆ ಬೇಲೆ ಮನ್ಪಂದೆಲ ಕುಲ್ಲೆರೆ ಆಪುಜಿ. ದಾದ ಆಂಡಲ ಲೈಫ್ ದುಂಬು ಪೋಂದು ಇಪ್ಪುಂಡು. ಕಾಂಡೇರ್ದಿಂಚಿ ಶೆಕೆಟ್ ಏನಂತ ತೂಲೆ ಮರಲೇರ್ಲೆಕ್ಕ ಅದು ಪೋತೆ. ಏ, ನಿಕ್ಲೆಗ್ ಒಂಜಿ ವಿಷಯ ಗೊತ್ತುಂಡ? ಎನ್ನ ಬರ್ಡೇ ಮುರನೆ ಆತುಂಡು, ಸೆಲೆಬ್ರೇಷನ್ ಮಂತುದು ನಾನು ಇಜ್ಜಿ. ದಾದ ಪಂಡ ಎಂಕ್ ಮನಸ್ಸಿಜ್ಜಾಂಡ್ ಸೆಲೆಬ್ರೇಷನ್ ದಾಲ. ಒಂಜಿ ಕೇಕ್ ಕಟ್ ಮನ್ಪೊಡು ಉಂದು ಪಂಡ ಜನ ಇಜ್ಜಾಂಡ್, ಬೊಕ ಏರ್ಲ ಇಜ್ಜಾಂಡ್. ಅಪ್ಪ ಅಮ್ಮ ಇತ್ತೆರ್, ಆಂಡ ಆಲ್ ಇಪ್ಪೊಡು, ಆಲ್ ಬತ್ತಿ ಬೊಕ್ಕ ಕೇಕ್ ಆಂಡಲ ಕಟ್ ಮನ್ಪುಗ ಅಂದ್ ಎನ್ನಿನಿ. ದಾಯೆ ಎನ್ನ ಬರ್ಡೇ ಯಾನೇ ಸೆಲೆಬ್ರೇಷನ್ ಮನ್ಪೊಡು, ಯಾನೇ ಗಮ್ಮತ್ ಮನ್ಪೊಡತ್ತ. ಐಕ್ ತೂಕ, ಆಲ್ನ ಕಾಲೇಜಿದ ಎನ್.ಎಸ್.ಎಸ್ ಕ್ಯಾಂಪ್ ಮುಗಿತುದು ಬತ್ತಿ ಬೊಕ್ಕ ಒಂಜಿ ಕೇಕ್ ಆಂಡಲ ಕೊನತ್ದ್ ಕಟ್ ಮನ್ಪುಗ ಅಪ್ಪ ಅಮ್ಮನೊಟ್ಟು. ಆಲಿತ್ತುಂಡ ಒಂಜಿ ದಾದನ ಒಂಜಿ ಫನ್ ಆಪುಂಡು, ಒಂಜಿ ಎಂಕ್ಲ ಖುಷಿ ಆಪುಂಡು ಉಂದು ಆತೆ. ಐಕ್ ಮುರನಿ ಎನ್ನ ಬರ್ಡೇ ದಾನಿ ಎಂಕ್ ಮನಸ್ಸೇ ಇಜ್ಜಾಂಡ್ ಕೇಕ್ ಕಟ್ ಮನ್ಪೆರೆ ಪೂರ. ನಮ್ಮ ಮನಸ್ಸು ಇಜ್ಜಿಂಡ, ಇಷ್ಟ ಇಜ್ಜಿಂಡ ಒವ್ವೆ ಕೆಲಸ ಮನ್ಪೆರೆ ಬಲ್ಲಿ. ನಮ್ಮ ಮನಸಾರೆ ಇಷ್ಟ ಇತ್ತು ಮನ್ಪೊಡು. ಆಲ್ ಬತ್ತುಂಡ ಎಂಕ್ ಒಂಜಿ ಖುಷಿ ಆಪುಂಡು. 3-4 ದಿನ ಆಯಿ ಬೊಕ್ಕ ಕೇಕ್ ಕಟ್ ಮನ್ಪೆರೆ ಇತ್ತುಂಡ ಅಪಗ ಮನ್ಪುನು ಉಂದು ಎನ್ನುದೆ. ಉಂದು ಬರ್ಡೇ ಅದು ಒಂಜಿ ತಿಂಗಳು ಆಪುಂಡು ಅಂದ್ ಗೊತ್ತಿಜ್ಜಿ ಕೇಕ್ ಕಟ್ ಮನ್ಪುನಗ. ತೂಕ ದಾದ ಆಪುಂಡು ಪಂದು. ಸೀತ್ ಬಜ್ಜೆ ಪೆಜ್ಜೆ ನನಲ ಉಂಡು ಸುಮಾರು. ನನ ಆತ್ ಪೋದು ಪೂರ ಬಜ್ಜೆ ಪೆಜೊಂದು ಪೋದು ಇಲ್ಲ ಪಾಡ್ನಿ. ಅಂಚನೆ ಇನಿತ ವ್ಲಾಗ್ ಇತ್ತೆ. ಇನಿತ ವ್ಲಾಗ್ ಇಡೆ ಎಂಡ್ ಮನ್ಪೆ. ನನ ನಿಕ್ಲೆ ನನೊಂಜಿ ವಿಡಿಯೋ ತಟ್ಟಿಗೆ ದಿಕ್ವೆ. Take care, bye.